ಮಾತಾ ಬಂಧುಗಳಿಗೆ ಆತ್ಮೀಯ ಸ್ವಾಗತ ಮಾಡ್ತೀನಿ. ಎಂಕಲ್ನ ಕೂಲ್ ಕುಸಲ್ ಕ್ರಿಯೇಷನ್ ನೆಲ್ಯಾಡಿದ ವಿಡಿಯೋ ತುಣುಕುನಿಲ್ಲ ಆಲ್ರೆಡಿ ತಗೊಂಡಿದ್ದಾರೆ. ಅಂಚನೆ ಎಂಕಲ್ನ ಒಂದು ಪ್ರಥಮ ಪ್ರಯೋಗದ ಮುಖಾಂತರವಾದ ಎಂಕಲ ಈ ಕಿರುಚಿತ್ರನು ಇನಿ ಐತ ಫಸ್ಟ್ ಪೋಸ್ಟರ್ನು ಬಿಡುಗಡೆ ಮಾಡ್ತೊಂದಿಲ್ಲ. ಎಂಕಲ್ನ ಪ್ರತಿಯೊಂಜಿ ನಾಟಕ ಕ್ಷೇತ್ರಡ್ ಈ ಹಿರಿಯರಾದಿಪ್ಪುನಂಚಿನ ತುಳುನಾಡ ತುಳು ಶ್ರೀ ರಮ ಬಿ ಸಿ ರೋಡ್ ಇಂಬೇರಿನ ಆತ್ಮೀಯವಾದ ಎಂಕಲ್ನ ಒಂಜಿ ಎಲ್ಲಿಯ ಮಾನದಿಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಿಲ್ಲ ಇಡೀ ಕೂಲ್ ಕುಸಲ್ ಕ್ರಿಯೇಷನ್ ಪರವಾದ. ಅಂಚನೆ ನಮ್ಮ ಇನ್ನಿತ್ತ ಎಂಕಲ ಕೂಲ್ ಕುಸಲ್ ಕ್ರಿಯೇಷನ್ ಒಂಜಿ ಸಪೋರ್ಟ್ ಮಾಡ್ತೊಂದು ಎಂಕಲ ಒಟ್ಟು ಒಂಜಿ ಕಲಾಭಿಮಾನಿ ಆದಿಪ್ಪುನಂಚಿನ ರವಿರಾಮ ಕೊಂಜಿ ಬೇರೆಗಳ ಆತ್ಮೀಯ ಸ್ವಾಗತ. ಅಂಚನೆ ನಮ್ಮ ರಮ ಬಿ ಸಿ ಸರ್ನ ಶ್ರೀಮತಿ ಆರೆಗಳ ಆತ್ಮೀಯ ಸ್ವಾಗತ ಮಾಡ್ತೊಂದಿಲ್ಲ. ಇಡೀ ಕೂಲ್ ಕುಸಲ್ ಕ್ರಿಯೇಷನ್ ವತಿಯಿಂದ ಸರ್ ಇವರಿಗೆ ಅನಂತ ಅನಂತ ಧನ್ಯವಾದಗಳು. ಎಂಕಲ್ನ ಪ್ರಥಮ ಪ್ರಯೋಗ ಇರ್ನ ಸಂಭಾಷಣೆ ಅಂಚನೆ ಸಂಪೂರ್ಣ ಸಹಕಾರ ಇರ್ನವು. ಇರಿಗೆ ಎಂಕಲ್ನ ಪರವಾದ, ಎಂಕಲ್ನ ಕೂಲ್ ಕುಸಲ್ ಕ್ರಿಯೇಷನ್ ಪರವಾದ, ಅಂಚನೆ ರವಿರಾಮ ಕೊಂಜಿ ಪರವಾದ ಆತ್ಮೀಯವಾದ ಸ್ವಾಗತ. Thank you. ಎಂಕಲ್ನ ಕೂಲ್ ಕುಸಲ್ ಕ್ರಿಯೇಷನ್ ನೆಲ್ಯಾಡಿ ಅರ್ಪಣೆ ಮಲ್ಪುನಂಚಿನ ಒಂಜಿ ಪ್ರಥಮ ಕಿರುಚಿತ್ರ ಒಂದಿತ್ತ ಪೋಸ್ಟರ್ ಬಿಡುಗಡೆ ಮಲ್ಪುರಲ್ಲಿ ತುಳುನಾಡ ತುಳುಶ್ರೀ ನಮ್ಮ ಬಿಸಿಲು ಇದೆ. ಮಹಾಗಣಪತಿನೇ ఒక ಶೃಂಗೇರಿ ಶಾರದಾ ಮಾತೆ ಕಲಾವಿದರನ್ನ, ಮಾತಾ ಕಲಾವಿದರನ್ನ ಅಕ್ಲೇನು ಎನ್ನೊಂದು ಅವನ ಕಾರಿಗೆ ಅಡ್ಡ ಬೂರೊಂದು ಒಂಜಿ ಅವಕಾಶ ಎಲ್ಲ ಎಂಕ್ ಪ್ರಥಮವಾದ ತಿಕ್ಕನ ಒಂಜಿ ಅವಕಾಶ. ಈ ಕೂಲ್ ಕುಸಲ್ ಪನ್ಪಿನಂಚಿನ ಒಂಜಿ ತಂಡ, ನೆಲ್ಲಿಯಾಡಿದ ತಂಡ ಕೂಲ್ ಕುಸಲ್ ಕ್ರಿಯೇಷನ್. ಆ ಕಲಾವಿದರು ಅರೆಡ್ಡೆ ಕಲಾವಿದರು. ಅಕಲ ಒಟ್ಟುಗು ಯಾನ್ಲ ಅನೇಕ ಸರ್ತಿ ಈ ಕಲೆಟ್ ಭಾಗವಹಿಸಿದೆ. ಅಕಲ್ನ ಸಹಕಾರದವರ ಯಾನ್ ಅಭಿವೃದ್ಧಿದ ಪತೋಗಿ ಯಾನ್ ಬೈದೆ ಯಾನ್. ಅಂಚೆನೆ ಇನ್ನು ಅಕುಲು ದಾದನ ಎಲ್ಲೆಲ್ಲಿಯ ಒಂಜಿ ವಿಡಿಯೋ ತುಣುಕುಲೆನ್ ಮಾತ ಮಲ್ತೊಂದು ನಮ್ಮ ಮೊಬೈಲ್ ಐನ್ ಬುಡೊಂದು ಯೂಟ್ಯೂಬ್ ಅದ, ಯೂಟ್ಯೂಬ್ ಮಾತ ಐನ್ ಮಲ್ತೊಂದು ಮಾತೆರ್ನೆಲ್ಲ ಜನಮೆಚ್ಚುಗೆ ಗಳಿಸದೆ ಮಾತೆರ್ನ ಓಡಾಡಲಾಗಲು ಒಂಜಿ ಸ್ಥಾನವನ್ನು ಗೆತೊಂದೆರ್. ಅಂಚ ಇನಿ ಒಂಜಿ ಎಲ್ಲಿಯ ಒಂಜಿ ಕಿರುಚಿತ್ರ ಅವೆನೊಂಜಿ ಮಕ್ಕಳಿಗೆ ಬಿದರದೆ. ಅಂಚನೆ ಎಂಕಲ್ನ ಕೂಲ್ ಕುಸಲ್ದ ಈ ಒಂಜಿ ಕತೆ ಕತೆಕ್ ಸಂಭಾಷಣೆ ಕೊರ್ನಾರ್ ತುಳುನಾಡ ತುಳು ಶ್ರೀ ರಮಾ ಬಿ ಸಿ ರೋಡು. ಆರೆಗ್ ಎಂಕಲ್ನ ಕೂಲ್ ಕುಸಲ್ ತಂಡಡ್ ಒಂಜಿ ಎಲ್ಯ ಮಟ್ಟದ ಸನ್ಮಾನ ಮಲ್ತೊಂದುಲ್ಲ. ಸೊ ಆರ್ನ ಪ್ರೋತ್ಸಾಹ, ಆಶೀರ್ವಾದ ಎಂಕಲ್ನ ಮಿತ್ತ್ ಏಪಲ ಉಂಡು. ಅಂಚನೆ ಈ ಒಂಜಿ ಸನ್ಮಾನ ಎಂಕಲ್ನ ನಿರ್ದೇಶಕರಾಯಿನಂಚಿನ ರವಿರಾಮ ಕುಂಜ ಆರು ನೆರವೇರಿಸೋದು ಬಂದು ಆರೆಗ್.